ಬಣ್ಣದು ಆಲ್ರೆಡಿ ತೂಪದೇನು ಐಟು ಚೂರು ಚೂರು ತೂಪ ಅದಿತ್ತೆ ಮುರಣಿ ಕಟೀಲು ಪೋದಿತ್ತೆ ಅಂತ ಕಟೀಲ್ದ ಉಲಾಯ್ಡು ಒಂಜಿ ಏಲಂದ ಸೀರೆ ಪಾಡ್ದು ತುಲೆ ಈ ಸಾರಿಯನ್ನು ಬಾರಿ ಶೋಕೊಂಡು ಪಿಂಕ್ ಕಲರ್ ನನ್ನ ಬೇಡಿ ಬಿಡೋಡ ಹೋದ್ ಮಾರ್ಕೆಟ್ ಹತ್ತು ಯಾನು ಅವಳು ಅಟಿಲ್ಗೊಂಡು ಬಂಡೆ ಬೋಲೆ ಮಾರ್ಕೆಟ್ ಬೋಲೆ ಮೇರು ಒಂದು ಮೊಕಲು ಹೋಗ್ನಾಗ ಇಂಚೇಂಜ್ ಆದದ್ದು. ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನ್ನು ಸಂಡೇ ಸೊ ಸಂಡೇ ದಾದ ಸ್ಪೆಷಲ್ ಮನ್ಪುನು ಕಾತು ಒಂದುಲ್ಲ ದಾದ ಮನ್ಪುನು ಬಣ್ಣದು ಶುಕ್ರವಾರದಲ್ಲಿ ತೌತೆಲ್ಲ ಮುಂಗೆ ದಿನ ಪದಿಂಗದೆಲ್ಲ ಕಜಿಪು ಮಲ್ತದಿತ್ತೆ ಆಯ್ತಾ ಒಂಚೂರು ಒರಿದಿತ್ತು ಅಂಚ ಕೋಡೆ ಅಂತೆ ಮಧ್ಯಾಹ್ನ ಕಬಾಬ್ ತಮ್ಮೆ ಕಬಾಬ್ ಮಲ್ದಿತ್ತೆ ಒಂತೆ ಚಿಕನ್ ಪುಳಿ ಮುಂಚಿ ಬಂತಿತ್ತೆ ರಾತ್ರಿಗೆ ಒಂಚೂರು ಚಿಕನ್ದ ಒಂತೆ ಪುಳಿ ಮುಂಚಿ ಒರಿದದು ಅಂಚೆ ಇನ್ನು ದಾದ ಮನ್ಪುನು ಒಂದು ಆಲೋಚನೆ ಮಂತೊಂದುಲ್ಲ ದಾದ ಒಮ್ಮೆ ಕಜಿಪು ಮೀನ್ ಬರೋದಿತ್ತೆಗೆ ಮುರಣಿ ಹಿಡ್ದು ಮೀನ್ ಹೆಂಚಿನ ಮೀನ್ ಅಂದ್ರೆ ಎಮ್ಮೆ ದಾದ ಗೊತ್ತಿನ ಬಂಗುಡೆ ಬೂತಾಯಿಪುರ ದಾಲ ತಿನ್ಪುಜೆ ಮುಳ್ಳು ಬಣ್ಣದ್ದು ತಿನ್ಪುಜೆ ದಾದ ಎಟ್ಟಿಯವ ಅಂದ್ ದಾದ ಗೊತ್ತುನ ಇಮ್ಮೆ ಎಣ್ಣೆಗೆ ಅನ್ನೋದಿಲ್ಲ ನಿಕ್ಲೆ ಮೀನ್ ಕೊಡ್ಚ ಅಂದ್ ಅಂಚತ್ತಿ ಎಂಕ್ ದಾದ ಗೊತ್ತುನ ರಡ್ ಟೈಪ್ ದ ಮನ್ಪೆರ ಎಂತು ಚಿಕನ್ ಪುಳಿ ಮಿಂಚಿ ಉಂಡು ಎಟ್ಟಿ ತಿನ್ಪದ ಎಟ್ಟಿ ಮಂತನ ತಿನ್ಪದ ಈತನೆಟ್ಟು ತಿನ್ಪೆ ಅತ್ತ ಅಂಚತ್ತು ಆಯ್ ಬಂಗುಡೆ ಬೂತೆ ಬರ ತಿನ್ಪಿ ಜತಿ ಮುಳ್ಳು ಬಣ್ಣದು ಇದು ಈರು ಅದಾದ ಪತ್ತೊಂದು ಅರ್ಪರ್ ಇಡೀ ಬಲ್ಲಿ ಮೇರೆಗೂ ಕೋಡದ ಮೀನ ಅವು ತೂಕ ಹರಡ ಯಜಮಾನ ಹಿಡ್ಕೆ ಇಡಲಿ ಉಪ್ಪು ಮನ್ ಕೊಡು ಇಂಕ್ ಐದು ಕೊಂಚ ಕಜಿಪ್ಪು ದಾದಂದು ಇತ್ತೆ ನನ್ನ ಡಿಸ್ಕಸ್ ಆವಾಡು ಒಂಜಿ ಇಲ್ಲ ಮೀಟಿಂಗ್ ಬಂದ್ಬಿಡು ಈಗಿನ ಕಜಿಪ್ಪು ಹಾಕೊಂಡದು ದೇಪಣ್ಣ ರಡ್ ಟೈಪ್ ಮನ್ಪೇರೆ ಇಂಕ ಏನಾರ್ದ ಒಂದು ದೇಪಣ್ಣ ಕೋಡದ ಒಂಚೂರು ಪುಳಿ ಮುಂಚಿ ಉಂಡು ಐಕೋಸ್ಕರ ಬಿಚ್ಚು ಸೋನೊಡಕೇನು ದಾದ ಕಜಿಪ್ ಅನ್ಪುನೊಂದು ಬಕ್ಕೊಂಜಿ ಕುಂಟೊಂಜಿ ವಾಶು ಪಾಡೋಡು ದುವೆ ಹಣ್ಣು ಮಾರಿ ಸಣ್ಣದ ಬರಸರಿ ಇದು ಮೇರೊಂಜಿ ಉಂಡದ ಖಾಲಿ ಒಂಜಿ ಮಾರ್ಕೆಟ್ ಪತ್ತು ಕೊಡ್ದು ಅದಕ್ಕೆ ಗೊತ್ತಗೊಳ್ಳೊಂದು ತೀರ್ತು ಒಂದು ಉಪ್ಪೇರು ಮೆರ್ನಾತೆ ಸಂಡೆ ದತ್ತಮೆ ಸಂಡೆ ದಾತೆ ಮೆರ್ನೊಂಜಿ ಬೇರೆ ಅತ್ತು ದಾದ ಗೊತ್ತುನ ಆರೊಂಜಿ ಮಾರ್ಕೆಟ್ ಹೋದ್ ಬತ್ತೆ ಅವೇನು ಅನ್ಪಿನಿ ಯಾನ್ ಮಾರ್ಕೆಟ್ ಹೋದ್ ಬರ್ತದ ಯಾನ್ ಮಾರ್ಕೆಟ್ ಹೋದ್ ಬತ್ತೆ ತಂದು ಅನ್ಪಿರು ಅಯ್ಯ ಮತ್ತೊಂದು ಹತ್ತದು ಆಮೇಲೆ ನಾನು ತಿಳ್ತೊಂದಿಲ್ಲ ಅಂಚ ಸೋನಗು ಮಾತ್ರ ಉಂಡದ ಸೋನಂದ ಕ್ಯಾಮರಾಗ ಬರ್ಪಣಿ ಮಸ್ತ್ ಜನ ಬಂದೊಂದಿಲ್ಲ ಎಲ್ಲಿ ಮಗಂದ ಲೆಪ್ಪು ಜರಂದು ಎಲ್ಲಿ ಮಗೆ ದಾದ ಗೊತ್ತಿನ ದಾದ ಎಲ್ಲಿ ಮಗಿನ ದಾದ ವಿಷಯ ಆಯ್ದ ಕ್ಯಾಮರಾ ಬರ್ಪುಜಿ ಆಯ ಶೆಕೆ ಬಂಡದ ಇಲ್ಲಡು ಹಂಗಿದೆ ತುಪ್ಪಿ ಬಕ ಇಡೀ ದಿನ ಲ್ಯಾಪ್ಟಾಪ್ ಹಿಡಿಕೊಳ್ಳೊಂದು ಉಪ್ಪುನು ಎಂಚಿನ ಎನಿಕ್ಲ ಅಂದ್ ಬಂದೊಂದು ಉಪ್ಪಿ ಐಕ್ ಜಾಸ್ತಿ ಅನ್ನ ಮಗೆ ಇಮ್ಮೆನೇ ಬರ್ಪಿನಿ ಬಕ್ಕ ಅಪರೂಪ ಗೊಂಜಿ ಕ್ಯಾಮರಾ ಕೈತಲ್ ಬನ ಒಂಚೂರು ಪಾತೆರಿ ಇತ್ತೆ ಒಂಚೂರು ಪಾತೆರು ಇರು ತುಂಬ ಪಾತೆರು ಒಂದು ಇಚ್ಚಾನು ಅಂಚ ಎಸ್ ಇತ್ತೆ ಒಂಜಿ ಪಟ್ ಅಂದ್ ಅಟಿಲ್ ಮನ್ಪುಗ ಇತ್ತೆ ಈ ಡ್ಯಾಡಿನೊಟ್ಟಿಗೆ ಏರ್ಕೊಪ್ಪಿನಿ ಈ ಕೊಪ್ಪಿನ ಸೋನು ಗೊತ್ತಿನ ಅವು ತೂಕ ದಾದ ಪುರ ಕಜಿಪ್ಪು ತೂಪನಗ ಕಿರ್ತರಿತ್ತಿನತ ತುಲೆ ಇತ್ತೆ ಮಿತ್ತು ಬೈದು ನಾವು ಮುಗ್ಗ್ಯಾತಂತುಲೆ ಅನ್ನ ಹಸಿಗಳ ಬಿದ ಮಿತ್ತು ಬೈದು ಇದು ನನ್ನ ಬೇಡಿ ಬಿಡೋಡ ಹೋದ್ ಮಾರ್ಕೆಟ್ ಹತ್ತು ಯಾನು ಅವಳು ಅಟಿಲ್ಗೊಂಡು ಬಂಡೆ ಬೋಲೆ ಮಾರ್ಕೆಟ್ ಬೋಲೆ ಮೇರು ಒಂದು ಮೊಕಲು ಹೋಗ್ನಾಗ ಇಂಚೇಂಜ್ ಆದದ್ದು ಬಲಿ ಬರೋದಿಲ್ಲ ನನ್ನ ಮೇರೆಗೆ ಒಂದು ಬೇಡಿ ಬಿಡೋಣ ಬೋಲೆ ಮಾರ್ಕೆಟ್ ಬೋಲೆ 10 ಗಂಟೆ ಮೂಲೆ ಅಂಡ್ ಮಾರಿ ನನ್ನ ಅಟಿಲೆ ಬಯ್ಯನ ಗೊಂಜಿ ಮಸ್ತ್ ಸಮಯ ಉಂಡು ಫಾರಮಲ್ಲಿ ಗೊಂಜಿ ಪೋ ಅಂದೆ ಅಂಚೊಂಜಿ ಫಾರಮಲ್ಲಿ ಗೊಂಜಿ ಬಯ್ಯ ಒಂಜಿ ಪೋಪಿನ ಕಾರ್ಯಕ್ರಮ ಉಂಡು ತೂಗೋಡು ಯಾನ್ ಬನ್ನ ಓಲ ಅಪ್ಪುಜಿ ತೂಕ ಇತ್ತೊಂಜಿ ರಪರಪ ಒಂಜಿ ಅಟಿಲ್ ಮಂತದು ಕೊಂಜಿ ಬಯ್ಯ ಒಂಜಿ ಫ್ರೆಶ್ ಅದು ಒಂಜಿ ಬಯ್ಯ ಜೋಕಲ್ನೊಟ್ಟಿಗೆ ಒಂಜಿ ಫಾರಮಲ್ಲಿ ಪೋಡು ಪೋಯಿನ ವಾರಡ ಅವು ಬರ್ಡೇದ ಸೆಲೆಬ್ರೇಷನ್ ಇತ್ತನತ ಅದೇ ಪೋಯಿನ ವಾರಡ ಒಂಜಿ ಬರ್ಡೇದ ಸೆಲೆಬ್ರೇಷನ್ ಇತ್ತನು ಈ ವಾರಡ ಅವು ಅಡೆಗೆ ಒಂಜಿ ಫಾರಮಲ್ಲಿ ಗೊತ್ತೈತೆ ಮಾರ್ಕೆಟ್ ಪೋಪಿ ರಾತ್ನೇಟ ನಿಕ್ಲೆ ಒಂಜಿ ಮುರಣಿ ದೆತ್ತಿನ ಸೀರೆ ತೂಪ ಬಣ್ಣದು ಆಲ್ರೆಡಿ ತೂಪದೇನು ಐಟು ಚೂರು ಚೂರು ತೂಪ ಅದಿತ್ತೆ ಮುರಣಿ ಕಟೀಲು ಪೋದಿತ್ತೆ ಅಂತ ಕಟೀಲ್ದ ಉಲಾಯ್ಡು ಒಂಜಿ ಏಲಂದ ಸೀರೆ ಪಾಡ್ದು ಅಂಚ ಅಲ್ಪ ಅಂದಿತ್ತು ತುಲೆ ಒಂದು ಪರ್ಪಲ್ ಕಲರ್ದ ಸೀರೆ ಭಾರಿ ಶೋಕುಂಡು ಅವೇ ಯಾನ್ ಪಂಡೆದ ಮುರಣಿ ಒಂಜಿ ವಿಡಿಯೋಡು ಪೂರ ಕಂತ ದೀಪೆ ಸ್ಟಾಕ್ ಮಾಡ್ತದೆ ಬ್ಲೌಸ್ ಬಲ್ಲ ಟೈಮ್ ಇಜ್ಜಿಂದತ್ತು ಎಂಕ್ ಕರೆಕ್ಟ್ ಸೂಟೇಬಲ್ ಟೈಲರ್ ತಿಕ್ಕೊಂದಿಜ್ಜರು ಅತ್ತೆ ಬಕ್ಕ ಏರ ಒಂಜಿ ಐಟ್ ಒಂದಕ್ಕೆ ದಿತ್ತೇರು ರೇಟ್ಗೆ ನಿತ್ತೇರು ಓನ್ಲಿಂದೆ 200 ಎಟ್ ರೀಸನೇಬಲ್ ರೇಟ್ಗೆ ಅಲ್ಪ ಸಾರಿ ತಿಕ್ಕೊಂಡು ಒಂದೊಂಥರ ಒಂಥರ ಗ್ರ್ಯಾಂಡ್ ಲುಕ್ ಉಂಡು ಗೊತ್ತಾಳೆ
ಆತ ಕಮ್ಮಿ ಆಡಲ್ಲ ರೇಟ್ ಒಂಥರ ತುತ್ತುನಗ ಎಂಕ್ ಪರ್ಪಲ್ ಸ್ಪೆಷಲಿ ಇಷ್ಟ ಅಂಚದ ಒಂದೇ ತೊಂಜಿ ಸ್ಟೈಲ್ ದೊಂಜಿ ಬ್ಲೌಸ್ ಪಲ್ಲದೊಂಜಿ ಮನ್ಪೊಡು ಇತ್ತಂಜಿ ಸಾರಿ ಸಾರಿ ತುತ್ತದೊಂಜಿ ವಿಡಿಯೋ ಎಲ್ಲ ಮನ್ಪೆರುಂಡು ಶಾರ್ಟ್ಸ್ಗೆ ಹಾಕೊಂಡು ಅಂಚ ಒಂದೊಂಜಿ ಇಷ್ಟ ಅಂದ ಕಲ್ಲದು ತುಲೆ ಈ ಸಾರಿಯನ್ನು PK ಪೂಜಾರಿ ನಲ್ಪಡ್ದು ದೇತೋನಿನ PK ಪೂಜಾರಿ ಇನಿ ಕೊಡದ ಶಾಪ್ ಹತ್ತು ದುಮ್ಮುಡ್ದು ಇಂಚ ಉಂಡು ಇಲ್ಲ ಐಟ್ಯಾನೇ ಒಂದುಲ ದೀತ್ಯಾನ ಒಂದು ಯಾನು ಮೀಶೋಡ್ದು ದೇತೋನಿನ ಸಾರಿ ನನ್ನೆಲ್ಲ ಬ್ಲೌಸ್ ಕೊಲ್ಲದಿದೆ ತುಲೆ ಭಾರಿ ಶೋಕದ ಸಾರಿ ಉಂಡು ಇನ್ನೆಲ್ಲ ಈ ಬ್ಲೌಸ್ ಇತ್ತೆ ನನ್ನ ಕೊಲ್ಲೋಡು ಅದು ಯಾನು ಮೀಶೋಡ್ದು ದೇತೋನಿ ತುಲೆ ನೆತ್ತ ಬ್ಲೌಸ್ ಪೀಸ್ ಭಾರಿ ಶೋಕ್ ಉಂಡು ಐದಕ್ಕ ಒಂದೇ ಒಂದು ತುಲೆ ಭಾರಿ ಶೋಕುಂಡು ಪಿಂಕ್ ಕಲರ್ಡ್ ಉಂದಿಯಾನು PK ಪೂಜಾ ನನ್ನ ಪದ್ಧತಿ ಸಾರಿ ಇದೆತ್ತಲ್ಲ ಐತೆ ನನ್ನ ಬ್ಲೌಸ್ ಕೊಲ್ಲೋಡು ನೆಟ್ ದಾದ ಗೊತ್ತು ನಾ ಸೆರಗಪುರ ತುಲೆ ಆಲ್ರೆಡಿ ಉಂದಾದೆ ಬೈದಿನ ಗೊಂಡೆ ಆದೆ ಬೈದಿನ ತುಲೆ ಇಜಿ ನನ್ನ ಗೊಂಡೆ ಕುಲ್ಲವೇರತ್ತ ಒಂದೆಟ್ಟು ಆಲ್ರೆಡಿ ಗೊಂಡೆ ಕುಲ್ಲಾದೆ ಬೈದಿನ ತುಲೆ ಶೋಕುಂಡು ನೆಟ್ ಒಂಥರ ಒಂದು ಶೈನಿಂಗ್ ಉಂಟು ತುಲೆ ನೆಟ್ ಶೈನಿಂಗ್ ಉಂಟು ಅಂಚ ತುಲೆ ಪೇಪರ್ ಪೀಸ್ வேறு மார்க்கெட்டு போய் நெட்ட நிக்கல் வந்து பார்த்துருக்க வேண்டியது ಪೇಪರ್ ಅಂಚ ಪೂರ ಕಂತ ದೀಪೇನು ಕಂತ ದೀದು ಬ್ಲೌಸ್ ಇತ್ತೆ ನಾನು ಒಂಜಿ ಕರೆಕ್ಟ್ ಟೈಲರ್ ಒಂಜಿ ತಿಕ್ಕು ನಾನು ಮಮತ ಬಂಡೇರು ಯಾವ ನೀರನ್ನು ಲೆತ್ತೊಂದು ಕೊನಪೆ ಅರ್ನ ಬ್ಲೌಸ್ ಪೂರ ಮಮತನ ಬ್ಲೌಸ್ ಪೂರ ಫುಲ್ಲಿನ ಸ್ಟಿಚಿಂಗ್ ಎಡ್ಡೆ ಹಾಕು ಅಂಚ ಮಮತನೊಟ್ಟಿಗೆ ಇತ್ತೆ ಪೋಡು ಒಂಜಿ ಐತಾರದ ನಿಕ್ಲಿಗೆ ಏನೊಂಜಿ ಸೀರೆ ತೂಪೇರು ಒಂಜಿ ಟೈಮ್ ದಿಕ್ಕುಂಡು ನಾನೊಂಜಿ ತೂಪೆ ಅಲ್ಪೊಂಜಿ ನಾನೊಂಜಿ ಅಟಿಲೊಂಜಿ ಮಂಪೇನು ದಾದ ಗೊತ್ತನ ಫಂಕ್ಷನ್ ಪೂರ ಪೋನಾಗ ನಮ್ಗೆ ಸಾರಿಯೇ ಮೇಯ್ನ್ ಬೋರ್ಡ್ ಇಕ್ಕಿಲ್ಲ ಗ್ರ್ಯಾಂಡ್ ಲುಕ್ ಅತ್ತ ಎಂಗೆ ಆ್ಯಕ್ಚುಲಿ ಇಷ್ಟನೇ ಸಾರಿ ಮಸ್ತ್ ಪಣ್ಣ ಮಸ್ತ್ ಇಷ್ಟ ಅದನ್ನೇ ಶೋಕ್ತೋಗಿದ ಮಸ್ತ್ ಇಷ್ಟ ಎಂಕ್ ಆಂಡ ಬ್ಲೌಸ್ಗೆ ಅವೇ ಯಾನ ದುಂಬುದ ಪೂರ ಎಡೆಟ್ ಸಾರಿಗೆ ಬ್ಲೌಸ್ ಕೊಲ್ಲದಿದ್ದೆ ಓ ಒಂದು ಮೀಶೋಡ್ದಿದೆ ಒಂದು ಮೀಶೋದ ಸಾರಿ ಎಡ್ಡೆ ಹೇಳುದ ಒಂದೊಂದು ಥರ ಇತ್ತೆ ಸ್ಟೈಲ್ ಫ್ಯಾಷನ್ ಒಂದು ಈ ಗೋಲ್ಡನ್ ಕಲರ್ದ ಹೈಯೆಸ್ಟ್ ಯಾನು ಈ ಸಾರಿ ಉಂಟು ಮದ್ಮಲ್ ನಕ್ಲಿಗೆ ತೂಪೇನು ಅವು ಸ್ಟಾರ್ಟಿಂಗ್ ನಿಪ್ಪುಣ ತಾಕಲ ಗ್ರ್ಯಾಂಡ್ ಲುಕ್ ಪುಣ ಐತೋ ಈ ಬ್ಲೌಸ್ ಭಾರಿ ಶೋಕದ ಕೊಲ್ಲೋಡು ಇಂದುಲ ಕಲರ್ ನನ್ನ ಫೇವ್ರೇಟ್ ಪರ್ಪಲ್ ಕಲರ್ ಆಂಡ ಇಜ್ಜಿ ಅವು ಐತೆ ಫ್ಯಾಷನ್ ಮಾಡರ್ನ್ ಒಂದು ಐತೆ ಅವು ಐತೆ ಸ್ಟೈಲ್ ಉಂಟು ಎಡ್ಡೆ ಉಂಟು ಅಂಚ ಇನಿ ಒಂಜಿ ಒಂದೊಂಜಿ ಸಾರಿ ಒಂಜಿ ನಿಕ್ಲೆ ತೂಪ ಒಂದುಲ್ಲೇನು ದಾದ ಗೊತ್ತುನ ಯಾನೊಂಜಿ ಕಂಟೆಸ್ಟ್ ದೀತೆ ದಾದಂದು ಪನಗ ಮೊಕ್ಲಿಗೆ ಪಲ ಆಗಿಲ್ಲ ಮೆಗ್ಗೆ ಆಗಿಲ್ಲ ದಾದಂದು ಪನಗ ಮೊಕ್ಲ ಕೈಟ್ ಒಂಜೊಂಜಿ ಸರ ಕೊಪ್ಪೆ ರಡ್ಡು ಜಂತಲ ಕೈಟ್ ಮೊಕ್ಕಲು 1 ಮಿನಿಟ್ ತೊಲೈ ಅಕ್ಲಿಗೆ ಬೊಡೆನ ಎಂಚಿನ ವಸ್ತು ದೇತೊಂಡು ನಿಂಗೆ ತೂಯರ ಬೋಡು ಯಾನ ಇತ್ತೇನೆ ಪಂಪುಜೆ ಮೊಕ್ಲಿಗೆ ಪಂಡೊಂಡದ ಮೊಕ್ಕಲು ಸೆಟ್ ಆಪೇರು ಐಕ್ಯಾನ ಐತದ ಆದ ಪುರದ ಪಂಪುಜಾನ ಇಮೇನಗ ಇಟ್ಟು ಪಲಾಯನಗ ಇಟ್ಟು ಒಂಜಿ ಸಾರ ಎಲ್ಲಿ ಏನಗ ಇಟ್ಟು ಒಂಜಿ ಸಾರ ಕೊರ್ಪೆ ಮೊಕಲ ಆ ಒಂಜಿ ಸಾರ ಇಟ್ಟು ದಾದಪುರ ದೆತ್ತೊಂಡರು ಒಂಜಿ ನಿಮಿಷ ಆಡಿಂದು ತೂಡು ಆ ಒಂಜಿ ಕಂಟೆಸ್ಟ್ ಮಕ್ಳಿಗೆ ಇಜ್ಜಿ ಯಾನ್ ಪಂತಿನ ಇಜ್ಜಿ ದಾದ ಪನ್ನೋಡು ಪಂಡ ತೂಕ ಮೊಕ್ಕಲೆ ಪಲಾಯ ದಾದ ದೇತನು ಎಲ್ಲಿಯ ಮೆಗ್ಗೆ ದಾದ ದೇತನು ಎಂದು ಗೊತ್ತಾಕೊಂಡು ಐಡ್ದ ಕೈ ಯಾನ್ ಪನ್ಪೆನ ಎನ್ನ ಮೇಯ್ನ್ ಎನ್ನ ಮೈಂಡ್ ಹಿಡ್ದು ದಾದ ಎತ್ತನ್ ಪಣ್ಣದು ಐಟ್ ಗೊತ್ತಾಕೊಂಡು ಓಕೆ ಸೊ ಆ ಒಂಜಿ ನಿಕ್ಲಿಗೆ ಮೊಕ್ಕಲ ಒಂಜಿ ರಡ್ಡು ಜಂತ ಒಂಜಿ ದಾದ ಗೇಮ್ ಉಂಡು ಅವು ನೆಕ್ಸ್ಟ್ ದ ಬ್ಲಾಗ್ ನಿಕ್ಲಿಗೆ ತೂಯರೆ ತಿಕ್ಕುನು ಅಂಚಾದ ಎಂಕ್ಲು ಇನಿ ಬೈಯ ಫಾರಮಲ್ಲ ಪೋಂದುಲ್ಲ ಫಾರಮ್ ಅಲ್ಡು ಮೊಕ್ಲೆ ರಡ್ಡು ಜನಕ್ಕೆ ಕಾಂಪಿಟೇಷನ್ ಪಲಾಯ ದಾದ ದೇತನು ಎಲ್ಲಿ ಮೆಗ್ಗೆ ದಾದ ದೇತನು ಒಂಜಿ ಸಾರಾಡು ಒಂಜಿ ನಿಮಿಷದಲ್ಲ ಓಕೆ ಎಸ್ ಅವು ನೆಕ್ಸ್ಟ್ ದ ಬ್ಲಾಗ್ ಹಾಕೊಂಡು ಜಂಜಿ ಪತ್ತೊಂದು ಬತ್ತೇರು ಅಂಚನ್ ನಾನು ಮುಂದೆತ್ತೊಂಜಿ ಜಂಜಿದೊಂಜಿ ಸುಕ್ಕ ಮನ್ಪೋಡು ಸುಕ್ಕ ಮಂತೊಂದುಲ್ಲೆ ಅವು ನಾನು ಕ್ಲೀನ್ ಮನ್ಪುನ ಪತ್ತನ ಪುರ ತೂಪ ಇದ್ದೆ ಯಾಕಂಡ ಕೂಡ ಅವು ಈ ತುದ್ದ ಹಾಕೊಂಡು ಯಾನಿನಿ ಎಲ್ಲಿಯ ಮಿನಿ ಬ್ಲಾಗ್ ದಲಗ ಮನ್ಪುದೆ ಅಂಚ ಇತ್ತೇಜಿ ಏನೋಜಿ ಕ್ರ್ಯಾಬ್ದ ಸುಕ್ಕ ಇವತ್ತು ನಿಕ್ಲೆ ತೂಪ ಭಾರಿ ಶೋಕ ಹಾಕೊಂಡು ಇಂಕಲ ಇಷ್ಟ ಒಂದು ಹಣ ಪೂರ ತಿನ್ಪೇರು ಐಕೆ ಡಿಸೈಡ್ ಬಂತ ಓವ ಒಂದು ಲಾಸ್ಟ್ ಜಂಜಿ ಗಣಪಿನಿಂದ ಅಂಡು ಅಂಚೆತ್ತಿ ಜಂಜಿದೊಂಜಿ ಇತ್ತೆ ಬೇಯೊಂದುಂಡು ಐದು ಕೊಂಚ ಭಾರಿ ಪರಿಮಳ ಬರ್ಕೊಂಡು ಭಾರಿ ಸಮಯ ಉಂಡು ತಿನ್ನಂದೆ ಅಂಚ ಇತ್ತೆ ನಿಕ್ಲೆ ತೂಪೋರೆ ಸುಕ್ಕ ತೂಪೋರೆ ಕ್ರ್ಯಾಬ್ ಸುಕ್ಕ
ರೆಡಿ ಆತನ ಬಲೆ ಎಂಜಿದ ಸುಕ್ಕೊಂಜಿ ರೆಡಿ ಆಂಡು ಪರಿಮಳ ಬರೋನುಂಡು ಆಯ್ತಾ ಪುಗೆ ಪರಿಮಳ ಬರೋನುಂಡು ಕ್ರಾಬ್ ಸುಕ್ಕೊಂಡದ ಸೋನುಗ್ಲಿಷ್ಟ ಬಿಜ್ಜುಗ್ಲಿಷ್ಟ ಅಂಚ 2 ಜನಕ್ಲೆ ಇನ್ನಿ ತೊಂದರೆ ಬಲ್ಮೆ ಇನ್ನ ಫೇವ್ರೆಟ್ ಒಂದು ರೆಡಿ ಆತ ಮತ್ತೆ ಒಯ್ತ ನೋಡ ಮಸಾಲ ಕೂಡ ಶೋಕ್ ಪರಿಮಳ ಬರೋನುಂಡು ಅಂಚ ಬಾರಿ ಖುಷಿ ಒಂಜಿ ಕ್ರಾಬ್ ಸುಕ್ಕ ತಿನ್ಪುನ್ ಮಂಡ ಅದಮೆ ಬಿಜ್ಜು ಬಲ ಅಂಚಿನ ವಿಡಿಯೋ ಇಡೀಗೆ ಹೆಣ್ಣು ಅಂತಂದಿಲ್ಲ ಅಂಚೆ ಬಲ ವಿಡಿಯೋ ಹೆಣ್ಣು ಅಂತಂದಿಲ್ಲ ಸೊ ನಾನು ಒಂಜಿ 3 ಗಂಟೆ ಒಂಜಿ ದೀಪಿನ ಒಂತೆ ಮಸಾಲ ಪೂರ ಒಯ್ಪಾಡು ಪಣ್ಣದು ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ತಲಿ ಅಕ್ಲೆ ಮಾತಿರಲಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.